ಮೀನ ಮಾರ್ಕೆಟ್ ಬಂದತ ನಾನು ಯಾವ ಐದು ಚಿನಿಕ್ಕಮ್ಮ ಊರ್ ಮತ್ತೆ ಮಾರೈಜಿ ಸರಿಗಾರನ ಕಾಯಿ ಮುಂಚೆ ಆತು ಕಜಿಪಿದ್ದ ಕಾಯಿ ಮುಂಚೆ ಇದು ಕಾರೆಜ್ಜಿ ಮಾಮಲಡ್ಡು ಹಾಯ್ ಗಾಯ್ಸ್ ಎಂಕ್ಲ ಪೂರ ರೆಡಿ ಅನ್ನ ಅಡಿಗೆದ ಐಟಮ್ ಪೂರ ಅವರ Don't forget Hi, to hello subscribe. guys, good morning ಮಾತಿರಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ಗೈಸ್ ಇನ್ನು ಸಂಡೆ ಮಸ್ತ್ ಟೈಮ್ ಆನ್ ವ್ಲಾಗ್ ಮನ್ಪಂದು ಸದ್ದಾರ ಒಂಜಿ ತಿಂಗಳು ಜಾಸ್ತಿ ಆಂಡ್ ಲಾಸ್ಟ್ ಯಾನ್ ಮಂತಿನಿ ಪಕ್ಕನ ಮದಿಮೆ ತಪ್ಪಗ ಅವಿ ಲಾಸ್ಟ್ ಇರ್ಬೇಕು ಯಾನು ವ್ಲಾಗೆ ಮಂತಿಜಿ ಇನ್ನು ಮನ್ಪುಗ ಅಂದು ಇಂದಾದ ಸ್ಪೆಷಲ್ ಪಂಡ ಅವಿ ಮುರಡೆ ಮದಿಮೆ ಅಂಡತೆ ಅಕ್ಕಳು ಹೆಂಗೆ ಇಲ್ಲಡಿನ ಬರ್ರೆ ಪಂಡ ಸಮ್ಮನ ಅಂಚ ಇನ್ನು ಮನ್ಪುಗ ಅಂದು ಇತ್ತ ಯಾನು ಮೀನು ಕೊನಾರ ಪಿದಾಡ್ನಿ ಅಂಚ ಪೋನಾಗ ಆನ್ ದ ವೇ ಮಂತ್ಪುಂಡು ಪೋಯಿಂದು ಸರಿ ಕೇಸ ನಾನು ಪಿದಾಡ್ನಿ ಆಕಲು ಬರ್ಪುಂಡು ಬಯ್ಯ ಹಾಪುಂಡು ಹೆಂಗಿತ್ತೆ ಮೀನು ಬಯ್ಯನ ಖಾಲಿ ಹಾಪುಂಡು ಅಂಚ ಇತ್ತೆ ಕೊನದು ದಿಂಡ ಅಂದ ಅಂಚ ಮಸ್ತ್ ಟೈಮ್ ಆಯ್ಬೇಕು ಅಂಚ ಗಾಡಿ ಪೋನ ವೀಡಿಯೋ ಮಾಡ್ಕೊಂಡು ಬಲ್ಲನ ಫಿಶ್ ಮಾರ್ಕೆಟ್ ಇಟ್ಟಿದ್ದೆ ಈಗ ಬಲ್ಲ ಮಂದಿದ ಫಿಶ್ ಮಾರ್ಕೆಟ್ ಇದೆ ಎಲ್ಲಿಯ ಫಿಶ್ ಮಾರ್ಕೆಟ್ ಅಡಗಿದ್ದು ಫೈನಲಿ ಬತ್ತೆ ಫಿಶ್ ಮಾರ್ಕೆಟಿಂಗ್ ಆ್ಯಂಡ್ ಏರ್ಲ ಇಜ್ಜಿರು ಖಾಲಿ ಖಾಲಿ ಜನ ಇಜ್ಜಿರು ಕ್ಲೋಸ್ ಮೀನ ಮಾರ್ಕೆಟ್ ಬಂದತ್ತ ನಾನು ಜೊತೆ ಸೀದಾ ಮಣ್ಣು ತೆರಪೋಡು ನಾನು ಪರಾತ್ ಡ್ರೆಸ್ ಮಾಡೋದು ಐತಿ ಮುಲ್ಪ ತಿಳಂದ್ರೆ ಫಿಶ್ ಮಾಡಿ ಏರ್ ನೆಚ್ಚಿ ಜನ ನೆಚ್ಚಿ ಬಂಗುಡೆ ಎಷ್ಟು ದೊಡ್ಡ ಬಂಗುಡೆ ಇಲ್ವಾ ಇದೆಂತ ಇದು ರೂಪ್ಚಂದ್ ರೆಡ್ ಮಾಡಿ ಇದು ಖಾರ ಫ್ರೈ ಎಂಟು ಒಂದು ಹಾಕಿದೆ ಆಯ್ತಾ ಒಂಬತ್ತು ಸಾಕಾ ಒಂದೂವರೆ ಕೊಡಿ ಅಲ್ಲ ಅದು ಫ್ರಿಜ್ ಇದೆ ಅಂತಲ್ಲ ಗೈಸ್ ಅನ್ಬೋದು ಬತ್ತೈತೆ ಗಂಟೆ ತಂದು ಪತ್ತೊಂಜಾರ ಅವ್ನು ಬತ್ತುಂಡು 10 ನಿಮಿಷ ಉಂಡು ಪತ್ತೊಂಜಾರಕ್ಕೆ ಯಾನು ಫಸ್ಟ್ ಮಾರ್ಕೆಟ್ ಪೋಯ ಅಲ್ಲಿ ಇತ್ತನು ಮೀನು ಮಲ್ಲ ಮಲ್ಲ ಬಂಗುಡಿ ಇಲ್ಲಿಯ ಬಂಗುಡಿ ಇತ್ತನ 200 ಇತ್ತೇನೆ 250 ಬೊಕ್ಕ ಅಲ್ಪ ಪಿರೊಂಜಿ ಮಾರ್ವೇರು ಟೆಂಪಡ್ ಐಟ್ ಕಮ್ಮಿ ಇದು 200 ಬೊಕ್ಕ ಮಲ್ಲ ಬಂಗುಡಿಗೆ 300 ಅಂಚ ಮಲ್ಲ ಬಂಗುಡಿಗೆ 300 ತೋಜುವೆನಿಕ್ಲಿ 3-4 ಹೆಂಚು ಬಾಕಿದ ಪುರ ಬೊಕ್ಕ ಕೊನಪ್ಪ ನಾನು ಮೀನು ಬೊಕ್ಕ ಮದ್ದನ ಬೊಕ್ಕ ಏಪಲ ಖಾಲಿ ಹಾಪುಂಟು ಲೈಕ್ ಕುಲತಿ ರಿಚ್ ಟೇಸ್ಟ್ ಇಜ್ಜಂದ ಅಪ್ನೆಂಕ್ ಅಂಚ ಇದೆತ್ತಿದ್ದದ್ದು ಕೊರ್ನಿ ಇಜ್ಜು ಮುರಾಂದಾಲಕ್ಕೆ ಇಜ್ಜಿ ಮುರಾನಿ ಹಿಡ್ದಡ್ಡು ನೀನು ಚೆಡ್ಡಿ ನಿಜ್ಜಿ ನಿಪ್ಪಳಗೆ ಬಿಡು ಬರ್ಚಿ ಕೈಪುನ ಎಡ್ಡೆ ಇಡ್ಡೆಜ್ಜಿ
Dale pun hitung. Uma yang kotaci. Hati pur. Bilang cerita. Ini karku kapun kaipuna. Ya wah ini cini kama. Purna tu marai je. Jadi karena. Ja. Bipar. Di minat. ಅವು ಬೊಕ್ಕೊಂಜಿ ಅಲ್ಪ ಇತ್ತನದ ಮಾರ್ಕೆಟ್ ಅವು ಫ್ರೆಶ್ 250 ಎಲ್ಲ ಎಲ್ಲಿ ಬಂಗುಡೆ ಇದು ಅವು ಏತು ರುಚಿ ಇತ್ತನದ ಕೋರಿ ಸುಕ್ಕ ಅವು ತಿನ್ನಾಗ ರುಚಿ ಆಪ್ಚಿ Dudin pun nanti lah biro tuh soalnya no. Papa ini ada batu. Ada banjir deh kini jangan le. Ji, aku tuh. Pulau nol, saja antum na video ansur. Pulau deh. Ini temuru. Dua apa nanda nene deh tuh koron tuh pulau no. Mandek dunna. Disco malam lah itu. Irni tahu. Awal dah udah. Itu mande malam lah. ಗೈಸ್ ಫಿಶ್ ಪೂರ 3 ದಾಂಡು ನಾನು ಆಯ್ನ ಮ್ಯಾರಿನೇಟ್ ಮಾಡ್ತಿದ್ದೆ ಒಳ್ಳೆ ಬಯ್ಯ ಬರ್ಪುಂಡು ಬಿನ್ನೆ ರಂಚ ಇತ್ತ ಮ್ಯಾರಿನೇಟ್ ಮಂತನವಕ್ಕೆ ಸರಿ ಹಾಕೊಂಡು ನಾನು ಓವು ಪೂರ ಐಟಮ್ ಮನ್ಪೇರು ಎಂಚ ಮನ್ಪೇರು ಬಂದು ನಿಕ್ಲಿಕ್ಕೆ ತೋಚ್ಪಬೆ ನಾವು ಬೇಟಿ ಕೊರ್ಕ ಹಲ್ಲಿ ಕಿಚನ್ ಬಲೆ ಬಲೆ ಗಾಯ್ಸ್ ಬಲೆ ಗಾಯ್ಸ್ ಬಲೆ ಗೈಸ್ ಅದು ಪೂರ ಐಟಮ್ ಉಂಟು ಬಂತು ಫಸ್ಟಿಗೆ ಒಂದು ಚಿಕನ್ ಸುಕ್ಕ ಬೊಕ್ಕ ಫಿಶ್ ಫ್ರೈ ಆಯ್ದು ಬೊಕ್ಕ ಚಿಕನ್ ಪಚ್ಚೆ ಕಜಿಪು ಆಯ್ದು ಬೊಕ್ಕ ಸೇಮೆ ದಡ್ಡೆ ಗೀ ರೈಸ್ ಬೊಕ್ಕ ಕಚಮರ್ ಅದು ಐಟಮ್ ಉಂಡು ಇತ್ತ ಪಚ್ಚೆ ಕಜಿಪು ಮೇಯ್ನ್ ಅದು ಬೋಡೇನಿ ಕಾಯಿ ಮುಂಚೆ ಕೊತ್ತಂಬರಿ ಸೊಪ್ಪು ಹೋಗುತ್ತೆ ಕಾಯಿ ಮುಂಚೆ ಉಂಡು ಬೊಕ್ಕ ಎಂಕಲದ ಐಟಮ್ ಅಂತ ಕಾಯಿ ಮುಂಚೆ ಹಾಪುಂಡು ಖಾರ ಎಜ್ಜನ್ನ ಕಾಯಿ ಮುಂಚೆ ಅಪ್ಪ ಹಣ್ಣು ಗ್ರೇವಿ ಜಾಸ್ತಿ ಹಾಪುಂಡು ಕೊಯ್ಲು ಬೊಕ್ಕ ಇದು ಕಾಯಿ ಮುಂಚೆ ಆತು ಕಜಿಪಿದ್ದ ಕಾಯಿ ಮುಂಚೆ ಇದು ಕಾರೆಜ್ಜಿ ಮಾಮಲಡ್ಡು ನೆನ್ ಪೂರ ಕೊಯ್ಯೋಡ ಮುಜಿ ಕೊಯ್ಕ ಒಂದೆರಡು ಮೂಜಿ ಉಂಟು ನೂಲೊಂಜುಂಡು ನೆಟ್ಟಾಂಡ ಆತಿಜಿ ಕೊಯ್ಯ ಕಾಯಿ ಮುಂಚೆ ಪರಿಮಳ ಮಾತ್ರ ಕಾರೆಜ್ಜಿ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಚಿಲ್ಲಿ ಪೌಡರ್ ರುಚಿಗೆ ತಕ್ಕಷ್ಟು ಉಪ್ಪು ಮತ್ತು ಫಿಶ್ ಫ್ರೈ ಪೌಡರ್ ಮತ್ತು ಕಾರ್ನ್ಫ್ಲವರ್ ಲಾಸ್ಟ್ ಯಾವ ಒಟ್ಟಿಗೆ ಮೂರು ಪೂರ ಒಟ್ಟು ಪೂರ ಮುಟ್ಟ ಅಂದ ಹೆಚ್ಚ ಅಂದ ನಾವು ತಕ್ಕೋದವು ಇಡೀ ಇತ್ತನೆ ಉಪ್ಪು ಸರಿಯಲ್ಲ ಯಾವ ಉಪ್ಪು ಯಾವ
ಫಿಶ್ ಫ್ರೈಗೆ ಮ್ಯಾರಿನೇಟ್ ಮಾಡ್ತದ್ದು ಇದಾಂಡ ನೆಕ್ಸ್ಟ್ ಇತ್ತ ಎಂಚಿನ ಪಚ್ಚೆ ಸಾರಿಗೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಬೊಕ್ಕ ಕಾಯಿ ಮುಂಚಿ ಶುಂಠಿ ದೇನು ಪುರಿತ ಬೊಕ್ಕ ಒಂದು ನೀರುಳ್ಳಿ ದೇನು ಪುರ ಮೂರು ಉಡಿತ ಮೂರೊಂದುಲ್ಲೇರು ಚಿಕನ್ ಮಲ್ಲಾಪುಲ ಮತ್ತು ಮೂರು ದಾಯಿ ಬೊಕ್ಕ ಯಾವ್ದು ಮಾಡ್ಕೊಂಡು ಪಂಚೆ ಇದು ಇತ್ತೆ ಪಚ್ಚೆ ಸಾರಿಗೆ ಬೊಕ್ಕ ಚಿಕನ್ ಸುಕ್ಕಗೆ ಒಟ್ಟಿಗೆ ತಾರೆ ಫ್ರೈ ಮಾಡ್ತಂದು ಟರ್ಮರಿಕ್ ಪಾರ್ದು ನೆಕ್ಸ್ಟ್ ಪಚ್ಚೆ ಸಾರು ಮಸಾಲ ರೆಡಿ ಮಾಡ್ತೀನಿ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಒಬ್ಬರ ಮೂರೊಂದುಲ್ಲ ಇರುತ್ತೆ ಆನಿಯನ್ ಬಿಟ್ಕೊಂಡು ಕಟ್ ಮಾಡ್ತಿದ್ದು ಫ್ರೈ ಮಾಡ್ಕೊಡಿ ಎಣ್ಣೆಡು ಬ್ರೌನ್ ಕಲರ್ ಬರ್ತದೆ ಗೊತ್ತಾ ಕರಿಬೇವು ಸೊಪ್ಪು ಫ್ರೆಶ್ ಕರಿಬೇವು ಸೊಪ್ಪು ಕಾಯಿ ಮುಂಚಿ ಜಿಂಜರ್ ಕಾಯಿಂಚಿದ ಕಜ್ಜಿ ಹಾಕಲು ಕೊಡು ಏನ ಮಾಡ್ತೀನಿ ಕಾಯಿಂಚಿ ದುಡ್ಡು ಒಕ್ಕ ಕೊತ್ತಂಬರಿ ಬಣ್ಣ ಬರ ಚಕ್ಕೆ ಅದಕ್ಕೆಲ್ಲ ಉಳಿಯುತ್ತೆ ಲವಂಗ ಅದು ಕಿತ್ತು ಲವಂಗ ಗಸೆ ಲವಂಗ ಗಸೆ ಗರಂ ಮಸಾಲ ಐಟಮ್ ಚಕ್ಕೆ ತೋರ್ತೀನಿ ಹಿಂದೆ ಕೂಡಿತ್ತು ಜೀರ ಐತೀನಿ ನಾನು ಗರಂ ಮಸಾಲ ಹಾಕಿ ಚಕ್ಕೆ ಲವಂಗ ಗಸೆ ಬಾಳು ಕೂಡಾಗಿ ಚಿಕ್ಕೋದಾದಾಗೆ ನಮ್ಮನ ಕರ್ನಾಟಕ ಚಿಕ್ಕೋದು ಸಾರು ಕಾಳು ಮೆಣಸು ಟರ್ಮರಿಕ್ ಕೊತ್ತಂಬರಿ ಸಾಸಿವೆ కొంచెం పచ్చి జీರಿಗೆ అంటే ఉండు ಕೊತ್ತಂಬರಿ ಸಾಸಿವೆ ಚೂರು ಸಾಮಾನು ತಗೊಳ್ಳಿ ಜೀರಿಗೆ ಆಯ್ಕೆ ಬರ್ ಬೆಳ್ಳುಳ್ಳಿ ಕೊತ್ತಂಬರಿ ಕಾಯಿ ಕಜ್ಜಿ ಹಾಕನೆ ಕೊತ್ತಂಬರಿ ಅಮ್ಮ ಕಜ್ಜಿ ಬೆಚ್ಚ ಅವಳು ಅಂದ ಪುದಿಯ ಅಂದಿದ್ದೆ ನಮ್ಮ ಕಡೆ ಒಂದಿತ್ತು ಪುದೀನ ಹಾಕಿಟ್ಟಿನ ಪುದೀನ ಕೊತ್ತಂಬರಿ ಸೊಪ್ಪು చెక్కే లవంగ కూడా పూరా
ఏంటి కారం కూడా కారం ఇది ఒక్క పొడి అనుకో కారం తిన కారం లేదు కాయ ಗಟ್ಟಿಗೆ ಬಂದಿದೆ ಗಡ್ಡೆನ ಸುಕ್ಕ ಒಂದರಿಂದ ಕಾರಣ ಚಾವಡಕ್ಕೆ ಚಿಕನ್ ಸುಕ್ಕದ ರೆಸಿಪಿ. ಚಿಕನ್ ಸುಕ್ಕ ಪೌಡರ್ ಆಲ್ರೆಡಿ ರೆಡಿ ಮಾಡ್ತಿದ್ದೀವಿ ನಾ ಬಕ್ಕ ಯೂಸ್ ಮಾಡ್ತೀವಿ. ಗೈಸ್ ಆಲ್ಮೋಸ್ಟ್ ಪೂರ ಅಲ್ಪಡ್ದಲ್ಲಿ ರೆಡಿ ಆಂಡ್ ಇದು ಎಂಚಿನ ಶೀರೆ ಕಾಡೆ ಮಂತೆ ನಾನು ಫಿಶ್ ಫ್ರೈ ಕೊನರ್ಬೋತಿತ್ತೈತೆ ಫಿಶ್ ಕೊನರ್ಬೋತಿತ್ತೈತೆ ಅಪ್ಪಾಗನೆ ಶೀರೆ ರೆಡಿ ಮಂತ ದೀತೇನು ನಾನು ಎಂಚಿನ ಸುಕ್ಕದಲ್ಲ ಮಸಾಲೆ ಕಡೆ ರೆಡಿ ಮಂತ ದೀತೆ ನಾನು ಸುಕ್ಕದ ನೆಕ್ಸ್ಟ್ ಟೈಮ್ ನಿಕ್ಲೆ ಮನ್ಪನಾಗ ಅವು ಎಂಚ ಪೊಡಿ ಮನ್ಪನ ನೆಕ್ಸ್ಟ್ ಟೈಮ್ ನೆಕ್ಸ್ಟ್ ಟೈಮ್ ಮನ್ಪನ ಪುನಃ ಯಾಕಡೆ ಆ ಮನ್ಪನಾಗ ಇಜ್ಜಂತುಲೆ ಆ ನಡೆ ಫಿಶ್ ಕೊನರ್ಬೋತಿತ್ತೈತೆ ಬೊಕ್ಕ ಶೀರೆ ಮನ್ಪನಾಗಲ್ಲ ಯಾನ್ ಇಜ್ಜಂಡು ವನ್ನ ರೆಡಿ ಆತುಂಡು. ಈಗ ಗಂಟೆ ಮಧ್ಯಾಹ್ನ 1:30. ಚಿಕನ್ ಸುಕ್ಕ ರೆಡಿ ಆಂಡ್ ಪರಿಮಳ ಬರೋದುಂಟು. ನೆಕ್ಸ್ಟ್ ಇತ್ತೆ ಪಚ್ಚೆ ಸಾರು. ಪರಿಮಳ ಬರೋದುಂಟು ಪಚ್ಚೆ ಸಾರು ಬೊಕ್ಕ ಚಿಕನ್ ಸುಕ್ಕ ಶೀರಾ ಒಂದು ಎಕ್ಕಡೆ ರೆಡಿ ಆತುಂಡು. ರೆಡಿ ಆಂಡ್ ಇದು ಇತ್ತೆ ಸೇಮೆ ದಡ್ಡಿಗೆ ನಾನು ನೆನ್ ಮಾಜ ಆಡೋದ ನೆನ್ ಮಾಜ ಆಯ್ತು ಬಯ್ಯಾನಾಗ ಒತ್ತುನ ಸೇಮೆ ದಡ್ಡಿಯ ಬೊಕ್ಕ ಒಂಜಿನ ಗೀ ರೈಸ್ ಆಂಡ ಅಂಡ್ ಒಂದು ಗೋಡಂಬಿ ಚೌಟು ಬಚ್ಚರು ಉಂಪರ್ ಎಂತವರೆಗೂ ಹಾಯ್ ಗಾಯ್ಸ್ ಎಂಕ್ಲ ಪೂರ ರೆಡಿ ಆಂಡ್ ಅಡಿಗೆದ ಐಟಮ್ ಪೂರ ಇದು ಪೂರ ಅಂಡಿ ಇಲ್ಲದ ಕ್ಲೀನಿಂಗ್ ಪೂರ ಇಲ್ಲಿ ಸೆಟ್ ಮಾಡ್ತದ್ದು ಇದಾಂಡು ನಾನು ವಿನ್ನರ್ ವೆಯ್ಟ್ ಮಾಡ್ತಂದಿಲ್ಲ ಇತ್ತ ಗಂಟೆ ತಾಂಡು 6:35 ಆಂಡು 7 ಗಂಟೆ 5 ಬೇರೆ ಗೊತ್ತಜ್ಜಿ ನಾನು ತಗೊಳ್ಳದೆ ನಾ ಸ್ಪ್ರೈಟ್ ಹೊಂಚ್ಕೊಂಡು ಪೂರ ಉಂಟು. ಇವು ಅಲ್ದೆ ಕುಲ್ದ್ರ
ಹೊಲ್ದು ಮೀನಕ್ಕ ದಾನ್ ದೊಡ್ಡಪ್ಪ ದಾನ್ ದೊಡ್ಡಮ್ಮ ನಂದೆ ಬದ್ದು ಫೋಟೋ ಶೂಟಿಂಗ್ ಕುಲ್ಲೆ ಗಾಡಿ ಅಡ್ಡ ನಡ್ತಾರೆ ನಾನು ಬರ್ತಾನಿಂದ ಕತ್ತಾರೆ ಭಗೀರಥ ಬರ್ತಾನ ಸಾಧ್ಯ ಅಂದ ಜನಪದ ಬನಕಲೆ ಬರೋದು ಕಾಂಗ್ರೆಸ್ ರೋಡ್ ಅದು ಭತ್ತ ಸೀರೆ ಹಾಕಿ ಬುಕ್ಕ ಹಾಳು ಮಾಡು ದೇವಸ್ಥಾನ ರೋಡ್ ಅಡಿ ಭತ್ತ ಸೀರೆ ಬಕ್ಕ ಬುಕ್ಕ ಓಲ ಬರೋದು ಅಲ್ಪಂಚೂರು ಮುಟ್ಟ ಬರ್ರ ಬರ ಗ್ರೈಂಡ್ ಕಡ್ದಿದ್ದೆ ಬಿಟ್ಟಲ್ಲ ಅಂದು ಇದು ಆಪನಿಗೆ ಕಾಂಕ್ರೀಟ್ ಆಪನಿಗೆ ಈ ವರ್ಷ ಅಂದ್ರೆ ಸ್ವಲ್ಪ ಅಂದು ಬಗೆಹಣ್ಣು ಸ್ವಲ್ಪ ಬೇಗ ಹೊರಡು ಅವನಿಗೆ ನಡ್ಸತಿ ಪೋದ್ ಬತ್ತಿನ ಅಭ್ಯಾಸ ಅವರ ಬಾರ್ದು 2-3 ಸತಿ ಬಾರ್ದು ಬೊಕ್ಕ ಅವು ಅರ್ಜಿ ಮಾಡಿದ್ರೆ 2-3 ಸತಿ ಸೈನ್ ಮಾಡಿ ಪಿರಬಾರ್ದ ನೀನು ಎತ್ಬಿಡು ಅಂತ ಕನೆಕ್ಟ್ ಮಾಡ್ತೀವಿ ಬಾಯ್ ಹೌದಮ್ಮ ಹೌದು ಬಾಯ್ ಬಾಯ್ ಹೌದು ಚಪ್ಪಲ್ ಕಾಣಲೆ ಇದು ಇಂಚು ಉಂಟು ಮಗಿಜ್ಜಲ್ಲಿ ಚಪ್ಪಲ್ ಹೊಡಿಯತ್ತೀನಿ ಅವಳು ఒక సీదా పోపునండి వాళ్ళ తిరిగారు వచ్చి వనకజీ బరోడా
ನೆಟ ಲೆಫ್ಟ್ ತೆತ್ತೊನ್ನೆ ಬೊಕ್ಕ ಚೂರು ಡೌನ್ ಉಂಡು ಗೊತ್ತಾಯ್ತು ಕಾಲ್ ಮಂತ್ ಇನ್ನಿತ್ತ ಗಮ್ಮತ್ಪುರ ಅಂಡ್ ಬಿನ್ನೀರ್ಪುರ ಪೋಯೆರ್ ಇತ್ತ ಗಂಟೆ ತಂದ್ಕೊತಾನೆ 9:35 ಜೆಪ್ಪುನ ಇನ್ನಿತ ಈ ವ್ಲಾಗ್ ನೀ ಡೆಗೆ ಏನು ಮಂತೊಂದಿಲ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಪು ನನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪಂದ್ ಮಲ್ಪೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್